ಹಾಯ್ ಪೂರ ಎಂಚೊಲ್ಲರು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ ಯಾನೀನಿ ಬನಸ್ ಮಲ್ಪೊಡು ಪಂಡದು ಉಳ್ಳೆ ಐಕ್ ಬೋಡಪ್ಪನ ಸಾಮಾನು 1/4 kg ದಾತು ಮೈದಾ ಹಿಟ್ಟು ತೊಂದೆ ಅಂಚೆನೆ 1 ಕಪ್ ಸಕ್ಕರೆ ಉಂಡು ಬೊಕ ಸ್ವಲ್ಪ ಒಂತೆ ಅಡಿಗೆ ಸೋಡಾ ಉಂಡು ಬೊಕ ಐಕ್ ಬೋಡಪ್ಪನ ಚೂರು ಉಪ್ಪು ಬೊಕ 1 ಚಮಚ ಜೀರಿಗೆ ಬೊಕ 4 ಪರಂದಲ ಉಂಡು ಬೊಕ ಒಂಚೂರು ಐನ್ ಕಲಪೆರೆ ನೀರು ಬೊಕ ಐಕ್ ಬೋಡ ಐನಾತು ಒಂತೆ ಎಣ್ಣೆ ಐನ್ ಕಾಯಿಪೆರೆ ಪೂರ ಬೊಕ ಇತ್ತೆ ಈತು ಪೂರ ಒಟ್ಟಿಗೆ ನೇನು ಮಿಕ್ಸ್ರ ಮಂತೊಂದು ಉಳ್ಳೆನು ಫಸ್ಟ್ ಚೂರು ನೀರು ಮೈಪೆನು ಪಾತ್ರೆಗೆ ಒಂಜಿ ಚೂರು ನೀರು ಮೈತೆ ಒಂತೆನೆ ಯಾವು ಬೊಕ ಐಕ್ ಒಂಜಿ ಚೂರು ಉಪ್ಪು ಪಾಡುವೆ ಚೂರು ಉಪ್ಪು ಪಾಡ್ಯೆ ಪಾಡ್ದು ಈ ಪರಂದಲ್ಲ ಕಟ್ ಮಂತನ ಪರಂದಲ್ಲ ಐಕ್ ಪಾಡುವೆ ಪಾಡ್ದು ಎಡ್ಡೆ ಒಂಥರ ಪುಂಚು ಐನು ಪರಂದು ಮಾತ ಪಾಡ್ದು ಸೋಪು ಉಂಡು ಅವಡವು ఒక ಬೇತೆ ಮೈಸೂರ್ದ ಮತ ಪರಂದು ಇತ್ತನಲ್ಲ ಆಪುಡು ಮೈಸೂರ್ದ ಪರಂದು ತಿಕ್ಕುನ ನಂಗೆ ಎಡ್ಡೆ ಇತ್ತೆ ಮೈಸೂರ್ದ ಪೂರ ಪರಂದು ಮತ್ತಂಚ ಕಮ್ಮಿ ತಿಕ್ಕುಜಿ ದುಮ್ಮು ಮಾತ ಮಸ್ತ್ ಮೈಸೂರ್ದ ಪರಂದು ಪೂರ ತಿಕ್ಕೊಂತುಲು ಇತ್ತೆ ತಿಕ್ಕುಜಿ ಪರಂದು ಪೂರ ಎಡ್ಡೆ ಆಗುಡು ನೀರು ನೇಕೆ ಹೆಚ್ಚಲ ಆಯರಲ್ಲಿ ಮಸ್ತ್ ಜಾಸ್ತಿ ನೀರ್ಲ ಆಯರಲ್ಲಿ ಮುಂಚೆನೆ ಕೊರ್ಲುಂದು ಮನ್ಪೊಡು ಟೈಟ್ ಮ್ಯಾಶ್ ಮನ್ಪುಲೇನು ಕೊರ್ಲು ಇತ್ತೆ ಹಿಟ್ಟು ಪೂರ ರೆಡಿ ಆವೊಂದು ಬತ್ತದು ತೂಲೆ ಇತ್ತೆ ಜೀರಿಗೆಲ್ಲ ಪಾಡೊಂದುಲ್ಲೆ ಇತ್ತೆ ಅಂಚೆನೆ ಒಂತೆ ಪೊರ್ತು ಸ್ಮೂತ್ ಮನ್ಪುಲೆ ಪುರ್ಂಚಿಲೆ ಶೋಕಾದ ಹಿಟ್ಟು ಬಾತ ಒಂಜಿ ಏಲಕ ಬರೋಡತೆ ಐಕ್ ಅಂಚೆನೆ ಪುರ್ಂಚಿದಾದು ನಮೆತ್ತೆ ಒಂಜಿ ಅರ್ಧ ಗಂಟೆ ದಾತು ಪೊರ್ತುಗು ದೀವೊಡು ಇದನ್ನ ಆಪುಜಿ ಮನ್ಪೆರೆ ಒಂಜಿ ಅರ್ಧ ಗಂಟೆ ಮಾತ ದೀನಾಗ ಬೊಕ ಐಕ್ ಒಂತೆ ನೀರು ಎಣ್ಣೆ ಜಾಸ್ತಿ ಒಂತೆ ಮೈತು ದೀವೊಡು ಮಾತ ಹಿಟ್ಟು ರೆಡಿ ಆಯ್ನಿಡ್ದು ಬೊಕ್ಕ ಎಣ್ಣೆ ಮೈತುಂಡ ನಮ್ಮ ಕೈಟ್ ಮಾತ ದಾಲ ಪತ್ತುಜವು ಇದನ್ನು ಕೈಟ್ ಪೂರ ಪತ್ತುಡು ಐಕ್ ಬೋಡದು ಒಂತೆ ಎಣ್ಣೆ ಮೈ ಪೂರ ಐಕ್ ಮಾತ ಆದ ಆಯಕ್ಕ ಇತ್ತೆ ತೂಲೆ ಪೂರ ಮಿಕ್ಸ್ ಮಂತದ್ದು ದೀತೆ ಐಕ್ ಚೂರಿ ನೀರು ಪಾಡ್ದು ಉಪ್ಪುದ ಪೊಡಿ ಅಂಚನೆ ಸೋಡದ ಪೊಡಿ ಅಂಚನೆ ಸಕ್ಕರೆ ಪರಂದು ಪೂರ ಪಾಡ್ದಲ ಮಿಕ್ಸ್ ಮಂತೆ ಪೊಡಿಲ ಪಾಡ್ದು ಮೈದದ ಪೂರ ಮಿಕ್ಸ್ ಮಂತೆ ನನ ಒಂಜಿ ಅರ್ಧ ಗಂಟೆ ಒಂಚೂರು ಮೇಲ್ಗೆ ಎಣ್ಣೆ ಪಾಡ್ದು ಅಂಚನೆ ನಮ್ಮ ದೀವೊಡು ಅರ್ಧ ಗಂಟೆ ಹಿಡ್ದು ಬೊಕ್ಕ ಐನು ಎಂಚ ಮನ್ಪುನೆ ನಂಡದು ತೂಲೆ ಇತ್ತೆ ತೂಲೆ ಎಣ್ಣೆಲ ಒಂತೆ ಮೇಲ್ಗೆ ಮೈತದು ದೀತೆ ಒಂಜಿ ಅರ್ಧ ಗಂಟೆ ಆವಡು ಹಿಟ್ಟು ರೆಡಿ ಆಂಡು ತೂಲೆ ಅವು ಇತ್ತೆ ಅದೀದು ಅರ್ಧ ಗಂಟೆಲ ಆಂಡು ನಾನು ಇತ್ತೆ ಬನಸು ಮನ್ಪುನೆ ಇತ್ತೆ ಐನು ಬನಸು ಮನ್ಪೆರೆ ಇಂಚಿನ ಬಾರೆದೀರೆ ರಡ್ಡು ಚೀತುದು ತೊಂದೆ ರಡ್ಡು ಚೀತು ಬಾರೆದೇರೆ ತೊಂದೆ ಬೊಕ ಪ್ಲಾಸ್ಟಿಕ್ದ ಕವರ್ಡ್ಲ ಮನ್ಪೆರೆ ಆಪುನು ಬಾರೆದೇರೆ ಇಜ್ಜಿಂದ ಐನಿತ್ತೆ ಎಂಚ ಮನ್ಪುನೆಂದು ತೂಲೆ ನಿಕ್ಲು ಇತ್ತೆ ಫಸ್ಟ್ಗೆ ಈ ಬಾರೆದೇರೆ ಒಂಜಿ ಚೀತಿತ್ತೆ ಯಾವು ಒಂಜಿ ಇಂಚೆನಂಜಿ ಮರತ್ತ ತುಂಡುದಿತ್ತೆ ಐಕಿತ್ತೆ ಈ ನೇನು ಇಂಚ ಒಂಜಿ ಎಲ್ಯ ಉಂಡೆದಾತ ದೊತ್ತೊಂಡೈತೆ ಇಂಚ ದೊತ್ತೊಂದು ನಮ್ಮ ಒಂಚೂರು ಪೊಡಿ ದೊತ್ತೊಂದು ಐದು ಇಂಚ ಮನ್ಪೊಡು ಇಂಚ ಒಂತೆ ಮಂತನೆ ಅವು ಮಸ್ತ್ ಮಂತನ ಆತು ಒಂಜಿಂದು ಆಪುಜಿ ಇಂಚೂರು ಪೊಡಿ ಆವಡು ಇಂಚ ಪೊಡಿ ಮಂತದು ಇಂಚ ನೇನು ಬಕ್ಕೊಂಜೀರ ಇಂಚ ದೀದು ಒಂಜಿ ಚೂರು ಪ್ಲೇಟ್ ಮೀನು ಇತ್ತನಲ್ಲ ಆಪುಡು ಬೊಕ ಕೈಟ್ಲ ಮನ್ಪೊಲಿ ಇಂಚ ಪ್ಲೇಟ್ ಮಂತನ ಒಂಥರ ರೌಂಡ್ ಬರ್ಪುಡು ಬೊಕ ಇತ್ತೆ ಎಣ್ಣೆಲ ಕಾಯರೆ ದೀತೆ ಮೂಡು ಬಣ್ಣಲೇಟ್ ತೂಲೆ ಎಣ್ಣೆಲ ಕಾಯೊಂದು ಬತ್ತಡು ಸೋಕು ಕಾಯ್ದುದು ಇತ್ತೆ ಎಂಚೆನೆ ಎಂದು ಮಂತದು ತೈಕ್ ಕಾಯಿನ ಎಣ್ಣೆಗೆ ನೇನು ಪಾಡೋಳೆ ಇದು ಎಣ್ಣೆಲ ಹಾಕೊಂಡು ಕಾಯರೆ ತಾರದ ಎಣ್ಣೆಲ ಹಾಕೊಂಡು ಬೊಕೊಂದು ಸನ್ಫ್ಲವರ್ ಎಣ್ಣೆ ತಿಂಡಿ ಕಾಯಿ ಪೆರತೆ ತಾರದ ಎಣ್ಣೆದ ಲೆಕ್ಕನೆ ಉಪ್ಪುನು ಸನ್ಫ್ಲವರ್ ಎಣ್ಣೆಲ ಅದ ಕಾಯಿಂಡ ಯಾವು ಮಸ್ತ್ ಕಪ್ಪಾಪುನ ಗೊಚ್ಚಿ ಇತ್ತ ಕಾಯಿಂಡ ಯಾವು ಇತ್ತ ಕಾಯಿನ ಬನ್ಸ್ ರೆಡಿ ಆಂಡು ತೂಲೆ ಬೆಚ್ಚ ಬೆಚ್ಚ ಬನ್ಸ್ ಬೈಯಾಗ ಚಾಗು ಏರೆಗ್ಲ ಮನ್ಪೊಲಿ ದಾಲಂದು ಕಷ್ಟ ಇಜ್ಜಿ ಮನ್ಪೆರೆ ಒಂದು ಯಾನ್ ಮಂತ್ ನಂಚಿನ ಬನ್ಸ್ ನಿಕ್ಲೆಗೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ.